FM, welcome and welcome back to my channel. ಮತ್ತೆಲ್ಲ ಹೆಚ್ಚಾಗ ಈ ಕೆಲಸ ಹೋಗ್ಯಲ್ಲ ಗಂಟೆ 11:45 ಬ್ಲಾಗ್ ಸ್ಟಾರ್ಟಿಂಗ್ ಒಂಚೂರು ಬಿದೆ ಪೋರೋಂಡು ಪಂಡ ಪ್ರಾಣಿಶಿನ ಆಧಾರ್ ಮನ್ಪರೆ ಸೊ ಪಿದಾಡ್ದ ಅಲ್ಲೆಲ್ಲ ಪಿದಾಡ್ತದೆ ಇಲ್ಲಿ ಪ್ರಾಣಿಶಿನ ಚೂರು ಚೇಂಜ್ ಮಾಡ್ತೀನಿ ರಡ್ಡು ಚುಟ್ಟು ಪೂರ ಕಟ್ಟಿದ್ವಿ ಸೊ ಏನಕ್ಕೆ ಅಲ್ಲಿಂದ ತೋಪವೆ ಇನ್ನು ಏತು ಬ್ಲಾಗ್ ಕ್ಲಿಪ್ಪಿಂಗ್ಸ್ ಆ್ಯಡ್ ಮಲ್ಪರ ಅಪ್ಪನ ಗೊತ್ತಿಜ್ಜಿ ಪಂಡ ಇಲ್ಲಿ ಬಗುಶಿಜಿ ಬಾಬು ಶಾಲೆ ಬತ್ತಿ ಅಲ್ಲಿ ಶಾಲೆ ಪೋಪೆ ಬಂದು ಬುಲ್ಪುಗೆ ರೆಡಿ ಅದು ಪಿದಾಡ್ದೆ ಸೊ ಅಂಚ ಏನು ಕಡಪುಡಿ ಶಾಲೆಗೆ ನೀರು ಕಡಪುಡ್ದೇವೆ ಇಲ್ಲಿ ಮೇರೆ ಲೀವ್ ಆತ ಸ್ವಂಚ ಇದಕ್ಕೆಲ್ಲ ಪ್ರಾಣಿಶಿನ ತೋಪವೆ ಮಂಜೆ ಮುಲ್ತಲ್ಲ ಇನ್ನು ಪ್ರಾಣಿಶಿ ರಡ್ಡು ಜುಟ್ಟು ಕಟ್ಟಿದಿಲ್ಲಿ ಲದೆ ಅಲ್ಲ ಅಲ್ಲ ಪಪ್ಪ ಆಧಾರ್ ಪುರಗೆ ತೊಗೊಂಡಿಲ್ಲ ರಂಚ ಕಾರ್ ಮಾಡಕ್ಕೆ ಹೋಗಿಲ್ಲ ಅಲ್ಲೇ ಇಲ್ಲದೆ ಗುಡಿ ಗುಡಿ ಗುಡ್ಡಿ ಈ ಪ್ಯಾಕೆಟ್ ಫುಲ್ ದೀತೀರ ಆಧಾರ್ ಪಾನ್ ಕಾರ್ಡ್ ಪುರ ಒಂದು ಡಬ್ಬಿದೆ ಅವೇನು ಪೂರ ಗೆಪ್ಪು ಅಲ್ಲ ಅಲ್ಲಿ ಏಯ್ ಕಟ್ಟ ಅಪ್ಪ ಎಂಚ ತೋಜೋಲು ಪ್ರಾಣಿಶಿ ರಡ್ಡು ಚುಟ್ಟು ಕಟ್ಟದು ಪ್ರಾಣಿಶಿ ಎಂಚ ತೋಜೋಲು ಏಯ್ ಕಳ್ಳಿ ಇಲ್ಲಿ ಪ್ರಾಣಿಶಿ ಗೆಜ್ಜೆಲ್ಲ ಬಾರ್ದೆ ಅಲ್ದು ಗೆಜ್ಜೆ ಕಾರಿಡು ಅಲ್ಲಿಗೆ ಈತ್ ನೆಟ್ಟ ಗೆಜ್ಜೆ ಮಲ್ಲ ಒಂದಿತ್ತು ಬಟ್ ಇತ್ತೆ ಸರಿ ಅವನುಂಡು ಕಂಚೋ ಅಲ್ಲ ಪಪ್ಪನೊಟ್ಟು ಪೋನಲ್ಲ ಅಲ್ಲೇ ರಡ್ಡು ಜುಟ್ಟು ಟಿಂಗಿ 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 ಹಂಶಿ ಅಲ್ಲೇ ಖುಷಿ ಮೇಲೆ ಬೈಕ್ ಓಪನ್ ಕಾರ್ದ ಟೈರು ಗಾಳಿ ಇಜ್ಜಿ ಸೊಂಚ ada pendek ya mungkin udah coba dah Anji, ada Anji ya? Mana? Gede. Hey.
ಆಮೇಲೆ ಆಧಾರದ ಬೇಲೆ पूरा लेटा लगा बूताइगे चाहिए उल्प उल्पल कट्र जागी सीट दल्प सैड कट्टे इकल ब्रांच जेत्तित्तु इत्ते बैक कुत्तुना लक्की इत्ते होदु बूताई पोडी पोडी बूताई ಅಲ್ಲಿ ಕಚ್ಪೋಡು ಒಕ್ಕ ಒಡೆಯಲ್ಲ ಪೋಯಜ ಮಸ್ತ್ ದೊಂಬಿದ್ನ ಸೀದಾ ಬತ್ತ ಇಜಲೇ ಪಲ್ಲ ಕಾರ್ಡ್ ಹೋಗ್ನು ಕಾರ್ಡ್ದ ಟೈರ್ ಒಂದೈನ ಹಿಡ್ದು ini ಬೈಕ್ ಇಡ್ಬೋಪಲ್ಲ ಕಾಣ್ಬೇಕು ಮಲೆಗೆ ಕುಂಟುಲ ಬತ್ತಂಜು ತುಂಬ ಹಾಕೊಂಡಿತ್ತು ಮಸ್ತ್ ಮೊಬೈಲ್ ಗೈಸ್ ಬಚ್ಚಿನ ಪೋದತ್ತದ ಕೊಡೈತೆ ಹಾಸ್ಪಿಟಲ್ ಪೋದು ದಾಯಗನ್ ಬಕ್ಕ ಅಂತೆ ಗೈಸ್ ಇತ್ತೆ ಪ್ರಾಣಿಸಿ ಜೆತ್ತಲ್ಲ ಇಲ್ಲಿ ಜೆಪ್ಪಾಯ ನಾನು ಇತ್ತೆ ಪುಡಿ ಪುಡಿ ಬೂತಾಯಿಗೆ ತೊಂದ ಸ್ವಾಮಿನಿದ ಕಚ್ಪವಳು ಚ ಅಲ್ಲಿ ನೀ ಮೀದ ಜೆತ್ತಿ ಜೋರು ಪ್ರಾಣಿಸಿ ಸೊ ಇತ್ತೆ ಜೆತ್ತಲ್ಲ ಫ್ರಿಜ್ ಇರ್ದಿದೆ ಬೂತಾಯಿ ತೋಪ ಬಜ್ಜಿ ಪೊಡಿ ಪೊಡಿ ಬೂತಾಯಿ पण ಆಮೇಲೆ ಮನ್ಪರ ಬಗ್ನ ತಿನ್ನರ ಸುಲಭ ಮನ್ಪರ್ಲೆ ಕಷ್ಟ ತೂಲಿ ಏತಿ ಎಲ್ಲಿ ಅಂತ ಎಲ್ಲ ಒಂಜಿ ಬಿರಿಯಲ್ದಾತ್ ಮಲ್ಲ ಪುಡಿ ಪುಡಿ ಬೂತಾಯಿ ಬಟ್ ಒಂದು ಟೇಸ್ಟ್ ಜಾಸ್ತಿ ಮನ್ಪರ ಬಂಗ ಪಂಡ ಪುಡ ಸಿಪ್ಪುಂಡದ ಸಂಚ ಇತ್ತು ಕಾಲು 100 ರೂಪಾಯಿದಾಗೆ ತೊನ್ನಿ ಪಂಡ 100 ರೂಪಾಯಿದಾಗೆ ತೊನ್ನಿ ರೀಸನ್ ದಾದ ಪಂಡ ಒಂದು ಎಲೆ ಮೀನು ಮನ್ಪರ ಬಂಗ ಅಪ್ಪನ ಆತೆ ಹೇಗೆ ಕೂಡ 100 ರೂಪಾಯಿದಾಗೆ ತೊನಿತಾರೆ ಅಪ್ಪ ಮುಂದೆ ಏನು ಕ್ಲೀನ್ ಅನ್ಕೊಡು ಸಾಮಾನು ಕಶ್ಪು ಅಂತ ಕೊಡೋಡು ಮೀನು ಮಲ್ತೋದಿತ್ತೆ ಅವಾಗ ಆನ್ಲೈನ್ದ ಕಾಲ್ ಬರ್ತೀನಿ ಪಾರ್ಸೆಲ್ ಒಂಜಿ ಟಾಪ್ ಆರ್ಡ್ರ್ ಮಾಡಿದೆ ಅಂಚ ಹೇಗೆ ಕಲವರ ಪೋನುಲ್ಲ ಬೂತಾಯಿ ಪುಡ ಸರ್ಪು ಸ್ಮೆಲ್ಗೆ ಪುಚ್ಚದಲ್ಲ ಎಲ್ಲ ಬೆರಿಗೇನೆ ಬರ್ಪು ಎಲ್ಲ ಕೈಟಿಜ್ಜಿದೆ ಮೀನು ಉಲಾಯುಂಡು ಕುದುರೆ ಬಟ್ಟೆಗೆ ಪಾರ್ಸೆಲ್ದಾರೆ ಪತ್ತೊಂದು ಪೋಂದುಲ್ಲೆ ಪಿದೆ ತುಲಿ ಪುಚ್ಚೆಲ್ಲ ಬೆರೀನೇ ಬರೋನು ಬೂತಾಯಿನ ನನ್ನ ಕಲ್ಲೆಡ್ದು ತಿಕ್ಕೊಡು ಒಂದು ಪೊಡಸ್ ಮಸ್ತಿ ಪೊಡದ ಬೂತಾಯಿ ಸೊಂಚ ದೊಂಬೆಡ್ಡು ದೊಂಬುಂಡು ಪ್ರಾಣಿಸಿನ ಜೆಪ್ಪದು ಬೇದೆ ಅಕ್ಕಡ ಪಂಡೆ ಚುರ್ಕೆ ಬಿ ಕೊರೊಂದಿಪ್ಪಲಿ ರಪ್ಪ ಬರ್ಪೇನು ಬೂತಾಯಿನ ಕಲ್ಲೆಡ್ದು ತಿಕ್ಕೊಡು ನೀರು ಕಾದ್ರೆ ಬೆಕ್ಕಗ ಸಿಸ್ತು ಹಾಕೊಂಡು ಪೋಯ ಪೋಯ ಮರಿ ತಿರುಗಿತು ಕಲ್ಲರು ತಿಕ್ಕೊಂಡ ಪೊಡಸ್ಪೋಪು ಅವೆಲ್ಲ ಇಲ್ಲೇ ಬೂತಾಯಿ ಏನೇ ತಿಕ್ಕು ತಿಕ್ಕದೆ ಅಲ್ಲಿ ಪಡಸ್ಪುರ ಗೆತ್ತೆ ಪಾಡೊಂದಲ್ಲ ಪುಚ್ಚೆಲ್ಲ ಬೆರಿಯೇ ಬಿಡೊಂದು ಇಜ್ಜಿ ಕಲ್ಲು ಎಡ್ಡೆ ಬೆಚ್ಚುಂಡು ಅರ್ಧ ಮೀನು ಕಲ್ಲಡೆ ಬೇಯಿಲ್ಲ ಮುಂಚೊಂದು ತೋಜೊಂದು ಪೂರ ಪಡಸ್ ಶೋಕು ತಿಕ್ಕಳು ಕಲ್ಲರ್ ತಿಕ್ಕಳಲ್ಲ ಎಡ್ಡೆ ಈ ಬಿಸ ಆಯ್ತಾ ಮೀನು ಮಲ್ಪಲ ಕತ್ತೆರಡು ಮಂತಲ್ಲ ಬೇಗ ಉಂಡಾಪಚ್ಚಿ ಈತು ಮೀನು ಉಂಡು ಈತು ಮೀನು ಮಲ್ಪಲಕ್ಕೆ ಇಂಕ ಬೊಡಿದು ಪುಂಡು ಎತ್ತಿತು ಇಲ್ಲಿ ಒಂದು ಬಕೆಟ್ ಇಡು ಒಂಜಿ ಕೊಂಬ ಚೇಳು ಸೈತು ನಾನು ನೀರುಡು ಉಂಟು ಮೀಲ್ದವನು
ನೋಡಿ ಮೀನನ್ನು ಕ್ಲೀನ್ ಮಾಡಿದ್ರೆ ಮೂಲೆ ದಿಕ್ಕೆ ನನ್ನ ಪೋಪು ರಪ್ಪ ಕಚ್ಪೋಡು ಗಂಟೆ 2 ಗಂಟೆ ಆಳಿಗೆ ಬಡ ಒಂದು ಮೀನು ಸಮ ಮಲ್ಪಾರ ನೀವು 1 ಗಂಟೆ ಕೂಡ ತುಂಬು ಕರಂಚಿದ್ ಹೋಯದು ಇದು ಎನ್ನ ಬೂತೈ ಕಚ್ಪು ಬೇಯೋನುಂಡು ಒಂದು ದಾದಪ್ಪ ನೆಂದಿಪ್ಪರ್ನಿಕ್ಲು ಸೈಡ್ ಇರೇ ಪುರ ತೋಜುಂಡು ಮಿತ್ತು ಕುಟಾಣಿ ಪುರ ದೀತಲ್ಲಂದು ಇನಿ ಯಾನೊಂಜಿ ಸ್ಪೆಷಲ್ ಕಚ್ಪು ಗೈಸ್ ಏನು ಅಕ್ಕನ ರೆಸಿಪಿ ಅಕ್ಕನ ವ್ಲೋಗ್ ಉಂಡದ ರೆಸಿಪಿ ವ್ಲೋಗ್ ಸೊ ಐಟಿ ಯಾನು ಒಂಜಿ ಬೂತೈ ದಾರ್ನ ಗೆಂಡದ ಏನೋ ಮಂತದೇರು ಸೊ ಅಂಚ ಅವೇನು ಏನು ತೂದು ಒಂಥರ ಆಡ ರೆಸಿಪಿ ಒಂಚೂರು ಆಡ ಅವೇನು ಪೂರ ತೂದು ಯಾನು ಫಸ್ಟ್ ಟೈಮ್ ಟ್ರೈ ಮಂತಂದುಲ್ಲೆ ಪಲ ಪುಳಿ ಮುಂಚಿ ಇಂಚಿನ ಇನ್ನೊಂದು ಬಾರದಿರುತ್ತೆ ಒಂಚೂರು ಡಿಫ್ರೆಂಟ್ ಅದು ಬೇತೆ ಮನ್ಪುಗ ಬಂದು ಸೊ ಇತ್ತೆ ಬೇಯೋನುಂಡವು ಕಂಪ್ಲೀಟ್ ಬೇಯ್ನ ಹಿಡಿದು ಬೊಕ್ಕ ಏನಿಕ್ಲೆ ತೋಪಾವೆ ಓಕೆ ರಜಿಸ್ಟ್ ಇತ್ತೆ ಕೈಲಿ ಪಾಡ್ರೆ ಪಂಡ ಸ್ಲೋಡ್ ದೀತೆ ಮೀಡಿಯಮ್ ಫ್ಲೇಮ್ಡ್ ಸೊ ಜಸ್ಟ್ ಇಂಚಾತ ನಿತ್ತೆ ನಾನು ಫುಲ್ಲು ಬಾರದಿರ ಬಾಡಾಡು ಆಯ್ತು ತೊಕ್ಕದಿಪ್ಪುಗ ಕುಡ ಮುಚ್ಚಿದಿ ಹೊಡಿತೆ ಚೂರು ಕೊಡ್ತೆ ಎಡ್ಡೆ ಬೇಯ ಉಂದು ಯಾನು ಬಂದು ಡಿಪ್ಪಾಡು ಬಂದು ನೆಂದೀನಿ ಅವು ಆಯ್ತಾತಿಗೆ ಒಂದು ಇಪ್ಪಡೆ ಆಯ್ತೇನ ಪಾರ್ಸೆಲ್ ಬರ್ತದೆ ಒಂದು ಟಾಪ್ ಆರ್ಡ್ರ್ ಮಾಡ್ತಿರ್ತೇನೆ ಸೊ ಮತ್ತೆ ಬರ್ತೇನೆ ಒಂದು ಟಾಪ್ ಅವೇನೋಡು ತೂಕ ಇಂಚರ ಇದು ಮಾಡಿ ಬೇಯ್ತಾ ಏನಾದ್ರು ಕಂಡು ತೋಪ ಇರ್ತೇನೆ ಇಂಚ ಹಾಕಿನ ಕಚ್ಪು ಫಸ್ಟ್ ಟೈಮ್ ಒಂದ್ಸ ಟ್ರೈ ಮಾಡ್ತೋದಿಲ್ಲ ಅಕ್ಕನ ರೆಸಿಪಿ ತೂದು ಏನಾರ ಅಂಡ ಯಾವ ಆರು ಮಾಡ್ತಿದ್ದೀರೋ ಮಸ್ತ್ ಎಡ್ಡೆ ಅದಕ್ಕೆ ಹೀ ಟಾಪ್ ಫುಲ್ ವೈಟ್ ಫ್ಲವರ್ ಉಂಡು ಬರ್ತೀರಾ ಒಂದು ಟಾಪ್ ಶುಕು ಬ್ಲೂ ನೆಟ್ಲ ಸುಮಾರದ್ದು ಕಲರ್ ಆಪ್ಷನ್ಸ್ ಇತ್ತು ಬಟ್ ನೀನು ಇದೇ ತೊಗೊಂಡೆ ಆಮೇಲೆ ನಮಗೆಲ್ಲ ಬತ್ತೀರಿ ಮತ್ತೆ ರಪ್ಪ ಮನಸ್ ಹೌದು ಕಚ್ ಮಾಡಿ ಬೇರೆ ಟಾಪ್ ತಗೊಂಡ ಆ್ಯಂಡ್ ಒಂದು ಬಾರದಿರಲ್ಲ ಬಾರದಿಲ್ಲ ದೆಪ್ಪುಗ ತಿರಿ ಪೂತೈದ ಕಚ್ಪಿನ ಒಂಚೂರು ಡಿಫ್ರೆಂಟ್ ಆಯಿಲ್ ಎಲ್ಲ ತೋಜೊಂದಿಪ್ಪು ಕೋಕೋನಟ್ ಆಯಿಲ್ ಚೂರು ಜಾಸ್ತಿ ಬಾರ್ದು ಶೋಕು ಗ್ರೇವಿ ಮಂದಿ ಚಾ ఒక ಬಾರದಿರಲ್ಲ ಗೆತ್ತೆ ಫ್ಲೇವರ್ ಬಾರದಿರುತ್ತೆ ಫ್ಲೇವರ್ ಬೊಕ ಆ ಕೋಕೋನಟ್ ಆಯಿಲ್ದ ಫ್ಲೇವರ್ ಮಸ್ತ್ ಉನ್ನ ಒಂದುಂಡು ರಪ್ಪ ಒನಸಲ್ ಪುಡಿ ಬಡ 1 ಗಂಟೆ 2.5 ಗಂಟೆ ಕರಿಂಡು ನಸು ಕುಲ್ಲೆ ಸೋಪುಡು ಒಂದು ವನಸಾಂಡು ಬಾರಿ ಶೋಕ್ ಆತಿತ್ತು ಕಚ್ಪಿ ಅಲ್ಲೆಲ್ಲ ನಿಜಾಗಿತ್ತು ಶೋಕ್ ಮಲ್ತೆ ಬಂದೆ ಇಷ್ಟ ಅಣ್ಣ ಕಚ್ಪು ಮಸ್ತ್ ಲೈಕ್ ಅಣ್ಣ ನಾವು ಬೂತೆ ಪ್ರಕಾರ ಮಂಚಿಲೆ ಮಲ್ಪುಡು ಆನ ರೆಸಿಪಿ ಅಕ್ಕನ ರೆಸಿಪಿ ಮಲ್ತಿಲ್ಲ ಸಖತ್ ಇಷ್ಟ ಅಣ್ಣ ಅಂಚ ಓಕೆ ಗೈಸ್ ಅಲ್ಲಿ ವ್ಲೋಗು ರೆಡಿಗೆ ಉಂತವೆ ಒಂಚೂರು ರೆಸ್ಟ್ ಮಲ್ಪೆ ಮೂಜಿ ಕಾಲ ಸೊ ನಾನು ವ್ಲೋಗು ರೆಡಿಗೆ ಏನು ಮಲ್ಪೆ ನೆಕ್ಸ್ಟ್ ವ್ಲೋಗ್ ತಿಕ್ಕ ಹಾಸ್ಪಿಟಲ್ ಪೋಡೊಂದಿತ್ತು ಬಟ್ ಇಲ್ಲಿ ಆಯ್ತು ಎಲ್ಲ ಪೋಡು ದಾನೆ ಬಂದು ಏನೋ ಬ್ಲೋಗ್ ಪಾಡ್ನಾಗಲೇ ಬಂದ ದಾನೆ ಹಾಸ್ಪಿಟಲ್ಗೆ ಬಂದು ಓಕೆ ಈ ಬ್ಲೋಗ್ ರೆಡಿಗೆ ಎಲ್ಲಿ ಮಲ್ಪೆ ನೆಕ್ಸ್ಟ್ ಬ್ಲೋಗ್ ತಿಕ್ಕ ಬಬುಶುಲ ಬೈದೆ ಒಳ್ಳೆ ಬ್ಲೋಗ್ ರೆಡಿಗೆ ಉಂತವೆ ನಾನು ನೆಕ್ಸ್ಟ್ ಬ್ಲೋಗ್ ತಿಕ್ಕ ಏನು ಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಆಗ್ತಾರೆ ಬೇಗ ಸಬ್ಸ್ಕ್ರೈಬ್ ಮಾಡಿ ನೆಕ್ಸ್ಟ್ ಏನು ಮಾಡಿ ವಿಡಿಯೋ ನೋಟಿಫಿಕೇಶನ್ ಇರಬೇಕು ಅವಾಗ ಫಸ್ಟ್ ಎಲ್ಲ ವಿಡಿಯೋ ಲಿಕ್ಲೆತ್ತು ಒಲಿಪಾಲೊಂದು ಈ ಬ್ಲೋಗ್ ರೆಡಿಗೆ ಉಂತವೆ ನಾನು ನೆಕ್ಸ್ಟ್ ಬ್ಲೋಗ್ ನಮ್ಮ ತಿಕ್ಕ ಟಾಟಾ ಟೇಕ್ ಕೇರ್ ಬೈ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್